ನಾಟಕ ಸಭಾ ಮಂಗಳೂರು ಪ್ರಯುಕ್ತ ನಾಟಕೋತ್ಸವ ನಗರದ ಡಾನ್ ಬಾಸ್ಕೋ ಹಾಲ್ನಲ್ಲಿ ನಡೆಯಿತು. ಮಂಗಳೂರು ಧರ್ಮ ಪ್ರಾಂತ್ಯದ ಪ್ರೊಕ್ಯುಲೇಟರ್ ಹಾಗೂ ಸಾರ್ವಜನಿಕ ಸಂಪರ್ಕ ಅಧಿಕಾರಿ ಫಾದರ್ ವಿಕ್ಟರ್ ವಿಜಯ್ ಲೋಬೋ ನಾಟಕೋತ್ಸವಕ್ಕೆ ಚಾಲನೆ ನೀಡಿದರು. ಈ ವೇಳೆ ಮಾತನಾಡಿದ ಅವರು, ಕೊಂಕಣಿ ನಾಟಕ ಸಭಾ ಕಳೆದ 75 ವರ್ಷಗಳಲ್ಲಿ ನಾಟಕ ಕಲೆಯ ಜೊತೆಗೆ ಕೊಂಕಣಿ ಭಾಷೆಯ ಬೆಳವಣಿಗೆಗೆ ವಿಶೇಷ ಕೊಡುಗೆ ನೀಡಿದೆ ಅಂತ ಹೇಳಿದ್ರು. ಕೊಂಕಣಿ ನಾಟಕ ಸಭಾ पटल्या पौर्षे 75 वर्सांपासून नाटकाची सेवा करत आसा आनी त्या मार्फत सभार कलाकारांक तांणी वेग दाखयल्या आनी आज ह्या वर्सा तांचो वर्सगळो महोत्सव ते आचरण करच्या संदर्भात अमृतोत्सव ते आचरण करच्या संदर्भात नाटकाची उत्सव हांगासर आज आयोजन केला. 12 नाटक, एक न्ही दोन न्ही 12 नाटक हांगासर आमच्या लोकांक ते अर्पण करतात आनी हांगासर ह्या 12 पंगडाक एक वेग लाभयतात. तांकां हांव शाबास म्हणटा. असले हांव चिंत्ता ಈ ವೇಳೆ ಮಾಂಡ್ಸೋ ಬಾಂಡ್ ಸಂಸ್ಥೆಯ ಅಧ್ಯಕ್ಷ ಲೂವಿ ಜೆ ಪಿಂಟೋ, ಕೊಂಕಣಿ ನಾಟಕ ಸಭಾ ಉಪಾಧ್ಯಕ್ಷ ಸುನೀಲ್ ಮಿನೇಜಸ್, ಕಾರ್ಯದರ್ಶಿ ಜೂಡಿತ್ ಡಿಸೋಜಾ, ಕೋಶಾಧಿಕಾರಿ ಜೆರಾಲ್ಡ್ ಕೊನ್ವೆನೋ, ನಾಟಕೋತ್ಸವದ ಸಂಚಾಲಕ ಫ್ಲಾಯ್ಡ್ ಡಿಮೆಲ್ಲೋ ಮತ್ತಿತರರು ಉಪಸ್ಥಿತರಿದ್ದರು.